ಲೈಫ್ ಎನ್ನುದಿತ್ತಿ ಬುರ್ಜ್ ಖಲೀಫಾ ನಾನು ನೆಟ್ಟೆ ಮೊಬೈಲ್ ಹತ್ತ ನಾನು ಚಿತ್ರ ಹಿಡಿದು ಓದಿತ್ತಿನ ಪ್ಲೇ ಪಾಡುವ ಶಾರುಖ್ ಖಾನ್ ರೂಮ್ ದ ಲೈಟ್ ದೇ ಇದೆ ನೆಟ್ಟೆ ಮಿತ್ತು ಶಿಲ್ಪ ತುಲೆ ದುಬೈದ ರೋಡ್ ತುಲೆ ಬಾರಿ ಪೊರ್ಲುದ ಪ್ರತಿಯೊಂಜಿ ಖರ್ಜೂರದ ದೈಕ್ಲ ಲೈಟ್ ಬಾರ್ದಿರ್ ಬರ್ತಿ ಮಾಡಿ ದಾದಾದ ಬಗ್ಗದ ನಾನು ಯೂಟ್ಯೂಬ್ ನಿಪ್ಪಾಡು ಸರಿ ಕಟ್ರು ಎಂಗಲಲ್ಪ ಲಿಪಿಯಮ್ಮನ ಅಂಗಡಿ ಡಿಂಚಿನ ಮಾರುವೇರು ಅದೇ ಜೈನ ಗೊತ್ತಲ್ಲ ಜೈಯು ಲಿಪಿಯನ್ನ ಅಂಗಡಿ ಹಾಯ್ ಗೈಸ್ ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ವ್ಲಾಗ್ಸ್ ನಮ್ಮ ಎಂಗುಳಿತ್ತೆ ಬುರ್ಜ್ ಖಲೀಫಾ ಪೋಲುಲ 4 ಜನತ್ತು ನನ್ನ ಜನ ಉಳ್ಳೇರು ಅಕ್ಲು ಪಿರೋಡು ಟ್ಯಾಕ್ಸಿ ಉಳ್ಳೇರು ಸ್ಟೇಟ್ ಬ್ಯಾಂಕ್ ಉಳ್ಳೇರು ಬರೋದಿಲ್ಲೇರು ಪೋಯ್ ನನ್ನ ಇತರ ಮನೆ ಮೆಟ್ರೋ ಅದೇ ಬಲೆ ಬುರ್ಜ್ ಖಲೀಫಾ ಯಾನ್ ಸತ್ಯ ನೋಡಿದ ನಾನು ಫಸ್ಟ್ ದೂಪಿನಿ ಬುರ್ಜ್ ಖಲೀಫಾ ದಯನ ದೂತೇರು ದೀಪ ದೂತೇರು ನೀತಿ ಫಸ್ಟ್ ಮಿಯಾ ಖಲೀಫಾ 4 ಸಾರಿ ದೂತಾನ ಅಲ್ಲೇ ಅಂಚ ಪೋಂದುಲ್ಲ ಎಸ್ ನಮ್ಮ ಅಲ್ಪದೇನು ಇವಾಡೆ ಅಲ್ಪ ಏರ್ ಮತ್ತ ಟ್ಯಾಕ್ಸಿ ಬರೋದಿಲ್ಲ ಹಾಕ್ಲಿಲ್ಲ ತೋಜಾವೆ ಹೋಯ್ ಬನ್ನಿ ಪಕ್ಕ ದಯನಲ್ಲಿ ನಾವು ಮೆಟ್ರೋ ಅನೌನ್ಸ್ಮೆಂಟ್ ಇಂಚೆ ಮೆಟ್ರೋ ಅದ ಅಲ್ ಬಹತ್ ಅಲ್ಕಾದಿ ಮಾಹಿಯಾ ಬುರ್ಜ್ ಖಲೀಫಾ ದುಬೈ ಮಾಲ್ ಇತ್ತಲ್ಲ ಓಪನ್ ಆಡಿತ್ತು ಕೋಆಪರೇಟ್ ಓ ನೆಟ್ ಬೋನ ಜಾಗ್ರತೆ ಇಲ್ಲ ಏರ್ಪೋರ್ಟ್ ದ ಪಲ್ಲೆ ತಗೊಂಡಿತ್ತೆ ಶರಫ್ ಡಿಜೆ ಟು ಬುರ್ಜ್ ಖಲೀಫಾ ಶರಫ್ ಡಿಜಿ ಟು ಬುರ್ಜ್ ಖಲೀಫಾ ಅಂಡ್ ಬುರ್ಜ್ ಖಲೀಫಾ ವರ್ಲ್ಡ್ ದ ಒಂಜಿ ಟಾಲೆಸ್ಟ್ ಬಿಲ್ಡಿಂಗ್ ಎಸ್ ಕರೆಕ್ಟ್ ಎಟ್ ಇಂಗ್ಲಿಷ್ ಬಾತೀವಿ ಇಡೀ ದುಬೈ ಬರ್ತದೆ ಧರ್ಮಾನಿಗೆ ಅರ್ಥ ಆಗಿ ಮಾತ್ರ ಓಕೆ ನಮ್ಮ ಹೋದ ಕಡೆ ಮತ್ತೆ ಮೆಟ್ರೋ ಕಾರ್ಡ್ ರೀಚಾರ್ಜ್ ಮಾಡ್ತದಲ್ಲ ಎಸ್ ಸ್ವಲ್ಪ ದೀಲೆ ಡಿಸ್ಪ್ಲೇ ಶೋ ಹಾಕೊಂಡು ಏತ್ ಅಮೌಂಟ್ ಉಂಡು ಬಂದು ಕಾರ್ಡ್ ಟ್ಯಾಪ್ 20 ಎಸ್ 3 ಕಾರ್ಡ್ ಟ್ಯಾಪ್ ಒಂದು ಹೋಗ್ತದೆ ಕಾರ್ಡ್ ಆಡ ಜಸ್ಟ್ ವೇಟ್ ಹಾಫ್ ಮೆಟ್ರೋ ಬರ 2 ನಿಮಿಷ ಉಂಡು ವೇಟಿಂಗ್ ಎಸ್ ಈಗಲೂ ಬುರ್ಜ್ ಖಲೀಫಾ ದುಬೈ ಮಾಲ್ಗೆ ರೀಚ್ ಆಗೋದಿಲ್ಲ ಎಲ್ಲ ಮಾಲ್ ಏತು ಜಸ್ಟ್ ಎಂಟ್ರೆನ್ಸ್ ಏರ್ಪೋರ್ಟ್ ಬೈದಿಲ್ಲ ಕಾತನ್ ಬೇ ಯಾರು ನಮ್ದು ನೆಟ್ಲ ಬೋರ್ ಆತೋಡು ಮಿಂಚಿರಿ ಬುರ್ಜ್ ಖಲೀಫಾ ಓನ್ ಬೇ ಬೈಕ್ ಫೋರಂಡು ಲಾಂಗ್ ಆಪನ್ ವಿಡಿಯೋ ಎಸ್ ದುಬೈ ಮಾಲ್ ಸಾಧಾರಣ ಇಂಕ್ ಸ್ವಲ್ಪ ಸಿದ್ಧಾಟಿ ಹಿಡ್ದು ರಾಯಿ ಮುಟ್ಟ ಹೋಗ್ತೇನೆ ಹಬೀಬಿ ವೆಲ್ಕಮ್ ಟು ದುಬೈ ಹಬೀಬಿ ಅಂಚ ಒಂದು ಏರ್ಲ ವೀಡಿಯೋದು ಬರೋಚ್ಚಿ ಅನ್ನ ಬೇಲೆಗೆಂದು ಬರ್ಪುಣ ತೂದು ಬಲೆ ಏರ್ಲ ರೆಫರೆನ್ಸ್ ಮಾತ್ರ ಬಲಿ ಪಂಡ ರೀಲ್ಸ್ ತೂದು ಏರ್ಲ ಬರೋಚ್ಚಿ ತೆರಿಗೆ ರಣ್ಣ ಎಂಚಲ ಬಲಿ ಅನುಭವದ ಬಾತೀರಾ ಕ್ಲಿಯರ್ ಆರು ಡೇಂಜರ್ಸ್ ಉಂಟು ಕೆಂಪಂಗಿ ಬಾರ್ದೆ ಗಾಯ್ಸ್ ಎಸ್ ನಮ್ಮ ಮಾಲ್ ತಲ ಅಲ್ಪಾರ್ಥ ನಡ್ತೊಂದು ಬರ್ತೀನಿ ಮಾಲ್ಗೆ ಬಾರಿ ಉದ್ದದ ಬಾರಿ ಲಾಂಗೆಸ್ಟ್ ಮಸ್ತ್ ಲಾಂಗ್ ಇತ್ತು ಅದೇ ಕಾತ ಮಾರೆ ಇಟ್ಟೊಂದು ಏಜ್ ಅದು ಇಲ್ಲ ತುಂಬೆ ಆತ ಗೈಸ್ ಫೈನಲಿ ಬುರ್ಜ್ ಖಲೀಫಾ ಇನ್ನು ರೀಚ್ ಆತಾ ನಿಂಗೆ ಅಲ್ಪ ಸೆಲ್ಫಿ ಕ್ಯಾಮರಾ ತೋಜರ
ಫೈನಲಿ ಬುರ್ಜ್ ಖಲೀಫಾ ಹೊಡೆದು ಹಚ್ಕೋಬೋದು. ಮಂಡ್ಯದ ಬಿತ್ತುಂಡು ತುಳಿ, ಮಂಡ್ಯದ ಬಿತ್ತುಂಡು. ನೀರದ ವರ್ಲ್ಡ್ ದ ಟಾಪೆಸ್ಟ್ ಮಾಲ್ ఉందది ಎಂಗ್ಲು ಬುರ್ಜ್ ಖಲೀಫಾದ ಕಡೆಟ್ ಉಲ್ಲ ಎಂಗ್ಲ ಕುಡುಂಜಿ ಟೀಮ್ ಉಂಡು ಅಕ್ಲು ಒಂಜಿ ಉಂಡು ಫೋಟೋ ಉಂಡು ಪಕ್ಕಿದ ಚಿತ್ರದಲ್ಲಿ ಬೊಲ್ಲೇರ್ಗೆ ಬೊಲ್ಲೇರಿಂದ ಒಲು ಸತ್ಯ ഞാൻ ലൈഫ് എണ്ണ തിരിച്ച് ബുർജ് ഖലീഫ ഞാൻ ನೆಟ್ಟೆ ಮೊಬೈಲ್ ಹತ್ತ ನನ್ನ ಚಿತ್ರ ಹಿಡಿದು ಓದಿತ್ತಿನ ತುಯ್ಯ ಬೋರ್ಡ್ಗೆ ಮಾತ ಲೈಫ್ಡು ಮಾತ ಎಂಜಾಯ್ಮೆಂಟ್ಲ ಬೋರ್ಡ್ಗೆ ಬಲೆವರ ಮಾತೆಲ್ಲ ಅತ್ ದುಬೈ ಆತೆ ದೀಪು ಈ ಕಡೆ ಬನ್ಲೆ ಕಣಿ ಮಾತೆಲ್ಲ ಬರೋಡದ ತಿಗದಿಜೇರು ನಾಡೊಂದಿಲ್ಲ ಇತ್ತೆ ಲೈಟಿಂಗ್ ಜೋಕುಲು ಬಾಕ್ಸರ್ ಇಲ್ಲಿ ಕಟ್ಟಂತಾರೆ ಅಂಚೆನುಂಡು ಅದ ಲೈಟಿಂಗ್ ಒಂಜಿ ತೂವರೆನ ಮಾರದ ಜಾತ್ರೆ ಒಯ್ದಿಲ್ಲ ಕಾತನೆ ಸೆಕ್ಯೂರಿಟಿ ಸೈಕಲ್ ಬೈದಲಿ ಪಂಡೆ ಕಲಿತು ಮಾಡಿ ಮತ್ತೊಂದು ಒಯ್ದಿಲ್ಲ ಬಿಡ್ತೇವೆ ನಲಿಪೋಣ ಕೇಂಡಾರ ಸೂಪರ್ ಹಿಂಗ್ ಲಂಚ್ ಬೋರೈತಾ ಹಿಂಗ್ ಲಂಚ್ ಸೆಕ್ಯೂರಿಟಿ ಪಂಡಿರು ಬಾರಿ ಪೊರ್ಲಾದ ಹಂಚಿ ಬೋರ್ಡ್ಗೆ ಎಲ್ಲೋ ಹಂಚಲ ತತ್ವ ತೂದು ಬೋಂಡಾಯ್ ಮುಂದೆ ಮುಂದೆ ಹೋಗತಿ ನೀವು ಮುಂದೆ ಕಲ್ಲು ಬರ ನಮ್ಮಲ್ಲಿ ಹೋಯ್ತದ ದೀಪು ಕದ್ರಿ ಪಾರ್ಕ್ ಬಿಡ ಇಂಚ ಇತ್ತದಂಡ ಶೋಕ್ ಆತದ ತಣ್ಣೀರ್ ಬಾಯ್ಡು ಉಂಡಿದೆ ನೆಂಚ ಕ್ಲೀನಿಂಗ್ ಸೂಪರ್ ಪಾತ್ರೆ ನೆಚ್ ಬೊಕ್ಕ ಕೆಲವು ವಾರನದ ಮತ್ತ ಒಂಜಿ ರೂಲ್ಸ್ ಮಂಡ ಗ್ರೇಟ್ ಮುಲ್ಪದ ಸುಲೆ ನಮ್ಮ ಅಲ್ಪ ಪಂಚಾಯತ್ ನೀರು ಬಣ್ಣ ಗಲಾಟೆ ಹಾಕೊಂಡು ಹೋದಿಲ್ಲ ದೀಪು ಇನ್ನು ಮರುಭೂಮಿ ಆದಿತ್ರ ಫಸ್ಟ್ ಮರುಭೂಮಿ ಅದ ಅಂಟಲ್ಲ ಆಯ್ತಾ ನೋಡ್ರಿ ನೀರು ಬರೋದು ಅವು ಗ್ರೇಟ್ ಅಂಚಿತ್ತೆ ಮಲ್ದಿನಿ ಏನು ಇಜ್ಲಾಕಿ ವಿಡಿಯೋಲ್ ಬರಿದ್ದ ಅಲ್ಲಲ್ಲ ಮೂಲೆ ಫೈನಲಿ ಅಖಿಲೇಶಿಲ್ಲ ಬುಕ್ಕಿಲೇಶಿಲ್ಲ ದಿಕ್ಕೇರು ಫೈನಲಿ ಸಿಕ್ಕಿದ್ರು ವಾ ನೈಸ್ ಗಾಯ್ಸ್ ನಿಂಗಳಿಗೆ ಬಚ್ಚಿಡು ನಿಂಗಳ ನಾಡ್ರೆ ಆಣಲ್ಲ ಫೈನಲ್ ದಿಕ್ಕ್ಯಾರು ನೋಡೋಕಾಯ್ದು ವಾತಾವರಣ ಎಲ್ಲರ ಮುಖದಲ್ಲಿ ಈಗ ಮಂದಹಾಸ ಚೋಟು ಮಂದಹಾಸದ ನಗು ಎಲ್ಲರ ಮುಖದಲ್ಲಿ ಮಂದಹಾಸದ ನಗು ಹೆಂಗೊಂದು ಚಿಂಗಮ್ ಕೊರ್ಲೆ ಗಾಯ್ಸ್ ಹೌದಾ ಚುರುಕು ಚಿಪ್ಸ್ ಗಾಯ್ಸ್ ಫೈನಲಿ ಮೊಕ್ಳು ಹೆಂಗ್ಲಿ ತಿಕ್ಕದೇರಿ ತಿಂಗಳು ಹಂಚಿದ್ ಓದ್ತೀನಿ ಸೀದಾ ಒಂದೇ ರೀ ಪಾಪ ಕುಲ್ಲೆ ನೆಟ್ ಜೇಮ್ಸ್ ವಾ ಬಾರಿ ಸೋಕುತ್ತ ನೆಟ್ ಒಲ್ಪ ಕುಲ್ಲ ಜಾರ್ನು ಅಮ್ಮ ದೇವ ಬುರ್ಜ್ ಖಲೀಫಾ ಒಂದು ನೆಟ್ ಒಂಚು ಬರಿಕೊಳ್ಳಿ ಒಂದು ಶಾರುಖ್ ಖಾನ್ ರೂಮ್ ದ ಲೈಟ್ ಇದೆ ನೆಟ್ ಮಿಕ್ಸ್ ಶಿಲ್ಪ ಕನ್ಸ್ಟ್ರಕ್ಷನ್ ಅವೇನ ಪೊಪ್ಪಣ ಡ್ರಾನ್ ಕಾರ್ಪೊರೇಟ್ ಅವು ಒಂದು ನೆತ್ತ ಜನರೇಟರ್ ಮೂಲು ಉಂಡತಿ ತಪ್ಪದೈದಲ್ ಮೂಲು ಅಖಿಲೇಶ್ ಎಲ್ಲ ಮುಖಿಲೇಶ್ ಎಲ್ಲ ಅಲ್ಲಿ ನೆತ್ತ ಮೆಗ್ಗ್ಯಾನದ ತವಲಂಜಿ ರೆಡ್ ಕಲರ್ದ ಲೈಟ್ ತೋಜಿ ಲಕ್ಕಿದೆ ಬರಿಕ್ ಲಕ್ಕಿದೆ ಬೋಲಂಜಿ ನಮ್ಮ ಫೈನಲಿ ಬುರ್ಜ್ ಖಲೀಫಾದ ಅಂಚುಪುರ ಸುತ್ತ ಬೋದತ್ತ ಅದೇ ಆಯ್ತಾ ಅಡಿಟೆಲ್ಲ ಬೊಕ್ಕದ ಪನ್ನಗ ನಮ್ಮ ಕುಡ್ಲಾಡ್ ಪಂಪೈಲ್ ಮತ್ತೆ ರೋಹನ್ ಕಾರ್ಪೊರೇಟ್ಸ್ ಅಂದ ಕಲಪುರ ಕುಡ್ಲಾಡ್ ಹೆವಿ ಉಂಡು ಅಂಚ ಮುಲ್ಪ MR ದ ಕಲ್ಪ ತುಂಡಲ MR ತುಲೆ MR
MR tule tule MR de olpa tundal MR tule MR unti MR toy bandul MR sonchi bari porluda place wow bachine ಕೈ ಕರ್ ಮತ್ತೆ ಬಚ್ಚಿನ ಅಂಜಿಂಜಿ ಪೂರ ಹೋದು ಬತ್ತದ ಪೂರ ಮಸ್ತ್ ತಿರ್ಗ್ಯಾ ಸುಮಂತ ಒಂದು ಸೀದಾ ರೂಮ್ ದಂಚಿ ಹೋಪಿನಿ ಎಡ್ಡ ಪ್ಲೇಸ್ ಸೈಕ್ ಪ್ಲೇಸ್ ಯಾ ಗೈಸ್ ಫೈನಲಿ ಹೋಗಿರ್ದುರ್ಗನ ನಮ್ಮ ತುಲೆ ದುಬೈದ ರೋಡ್ ತುಲೆ ಭಾರಿ ಪೊರ್ಲುದ ಪ್ರತಿಯೊಂಜಿ ಖರ್ಜೂರದ ದೈಕ್ಲ ಲೈಟ್ ಬಾರ್ದಿರ್ ವಾವ್ ಇಂಚುಂಡದ ಅವೇರ್ ಮೇ ಏರ್ನಾಗಲ್ಲ ನಡ್ತಾರೊಂದಿಲ್ಲ ಪಾಪ ಓಹ್ ಬುರ್ಜ್ ಖಲೀಫಾ ಬುರ್ಜ್ ಖಲೀಫಾದ ಕೈತಲ್ಲ ನೆಟ್ ಓಲ ಎಲ್ಲಿಯ ಬಿಲ್ಡಿಂಗ್ ನಿಜ್ಜತ ಪೂರ ಮಲವಲ್ಲನೆ ಮಾರ್ರೆ ಅದ ಆಂಡ್ ಹೆಂಗಲ್ಲ ಬುರ್ಜ್ ಖಲೀಫಾ ಪೂರ ತೂದು ಹೆಂಗ್ಲಿತೆ ಟ್ಯಾಕ್ಸಿ ಹೋದಲ್ಲ ಪೂರ ಜೀವದ ಮರ್ಕ ಗುಲ್ದೇರು ಆ ಒಂದಿಜ್ಜಿ ಇತ್ತೆ ಮೇರ್ನ ಇಲ್ಲದಲ್ ಪೊಲ್ಲ ಟ್ರಂಪ್ನ ಇಲ್ಲದಲ್ ಪೊಲ್ಲ ಅಲ್ಲೋ ಅವು ಟ್ರಂಪ್ ಬೇತೆ ಮೇ ಟ್ರಂಪ್ ಐತೆ ನೀರು ಮುಲ್ಪದ ಟ್ರಂಪ್ ಗೊತ್ತಾಂಡ ದುಬೈದ ಬುರ್ಜ್ ಖಲೀಫಾದ ಟ್ರಂಪ್ ಗೊತ್ತುಂಡ ಆರ್ನಿಲ್ಲ ಅಲ್ಪಲ್ಲ ಮುಲ್ಪ ಇಜ್ಜರೆ ಅಲ್ಪ ಉಳ್ಳಿರತ್ತ ತಿರ್ಗೋ ಸ್ವಲ್ಪ ಕಂಡೀಷನ್ ಇಜ್ಜ ಮಾರಾಯ ರಾಂಗ್ ಇನ್ಫಾರ್ಮೇಶನ್ ಪನರಿಗೆ ಇಜ್ಜಿ ಏರ್ ಬನ್ನಿ ದುಬೈದ ನಿಕ್ ಗೊತ್ತು ಚಾ ಫೈನ್ ಮಾಡು ಅವು ಎನ್ನ ಯೂಟ್ಯೂಬ್ ತೂಬಿನಾಗ ಫೈನ್ ಮಾಡಿ ಡಿಲೀಟ್ ಮಾಡ್ತೀವಿ ಇಜ್ಜ ಅಂಚದಲ್ಲ ಅನ್ಪಿಸಿರಿ ನಾ ವಿಡಿಯೋನೇ ಒಂದು ಯಾನು ಎನ್ನ ಸಂಬಂಧದ ಟ್ರಂಪ್ನ ಬನ್ನಿ ಒಂದು ಅಲ್ಲೊಂದು ಅನ್ಪಿಡ್ತೀನಿ ಕ್ಲಿಯರ್ ಆಗ್ಲೇ ದುಬೈ ಶಾರ್ಟ್ ನೇಮ್ ಬನ್ನಿ ಶಾರ್ಟ್ ಕಟ್ ಇಡರೆ ಟ್ರಂಪ್ ಲೇಪುನ್ ಅರೆನ್ ಟ್ರಂಪ್ ಲೇಪುನ್ ಅವನಿ ಅರಬ್ ಲೇಪುನ್ ಉಂದತ ಲ್ಯಾಪ್ಟಾಪ್ ಜತ ಮಾಫಿ ಮುಷ್ಕಿಲ್ ಈ ಬರ್ಚಿ ಮಾಡಿ ನಿಂಗೆ ದಾದಾದ ಬಗ್ಗದ ನಾನು ಎನ್ನ ಯೂಟ್ಯೂಬ್ ನಿಪ್ಪಾಡು ಸರಿ ಕಟ್ಟ ನಮ್ಮ ಮಾತೆತ್ತ ರಿಟರ್ನ್ ರೂಮ್ ಪೋಂದಿಲ್ಲ ಸ್ವಲ್ಪ ಮೂಲ ಆಲ್ಮೋಸ್ಟ್ ಒಂಜಿ 16 ದಿನ ಪಂಡ ಊರದ ಒಂಜಿ 200 ಚಿಲ್ಲರ ಮುಟ್ಟಾಂಡು 200 ಎಲ್ಪ ಮುಟ್ಟಾಂಡು ರಿಟರ್ನ್ ಪೋಂದಿಲ್ಲ ಓನ್ ಮ್ಯೂಸಿಯಂ ಹಡಗು ಓಂದಿಲ್ಲ ಇರ್ ಪಾತ್ರ ಒಂದು ಪ್ಲೇಟ್ ಹಡಗು ಬರ್ಪುಂಡು ಒಂದು ಈರ್ ನಮೂನೆ ಅವು ಪಲ್ಲೆ ಇತ್ತೆ ಹಡಗು ಬರ್ಪುಂಡು ಇತ್ತ ಹಡಗು ಬರ್ಪುಂಡು ಕ್ಲೀನ್ ಉಂಡು ಆ ಟ್ಯಾಗ್ ಮ್ಯೂಸಿಯಂ ಯಾಕಂದ್ರೆ ಏನು ನೆಟ್ ಮನ ತುಯ್ಯ ವೈಟ್ ಬಣ್ಣಗ ಮೆಟ್ರೋ ಅಲ್ಲ ಒಂದು ಮ್ಯೂಸಿಯಂ ಅವ ಒಂದು ಮ್ಯೂಸಿಯಂ ಎಂಗನಲ್ಪ ಲಿಪಿಯಮ್ಮನ ಅಂಗಡಿ ಡಿಂಚಿನ ಮಾರುವೇರು ಅದೇ ಜೈನ ಗೊತ್ತಲ್ಲ ಜೈಯು ಲಿಪಿಯನ್ನ ಅಂಗಡಿ ಮಾಡಿ ಓಲು ಬರೀತೀನಿ ಫುಲ್ ಬರೀತೀನಿ ಅಂದ ಅರಬಿಡು ಬರೀತೀನಿ ಅಂದ ಅವು ನಿನ್ನ ಡಿಸೈನ್ ಹತ್ತವು ಅವು ಹಾಕಲ್ಲ ಸೂಪರ್ ಉಂಡು ಮಾಡದ ಮ್ಯೂಸಿಯಂ ತುಯ್ಯ ಬೊಕ್ಕ ಬುರ್ಜ್ ಖಲೀಫಾ ತುಯ್ಯ ಐತೆ ದುಬೈ ಫ್ರೇಮ್ ಲ ಒಂಜಿ ಕೆಲವೇ ಕ್ಷಣಟ್ ನಮ್ಮ ಕಣ್ಣ ಮುಂದೆ ಬರ್ತಾ ಇದೆ ದುಬೈ ಫ್ರೇಮ್ ತೋಜಿ ಮಾರಿ ನಮ್ಮ ತೋಜೆ ಲೈಟ್ ಪಾಡದ ಅರೆ ಡ್ರೈವರ್ ಯಾಕಟ್ ಲೈಟ್ ಪಾಡ್ತೋಲ್ಲ ಬರ್ಮಣ ಇತ್ತೆಗಳು ಮುಲ್ಪಲ್ಲ ಪಡ್ಡಿಲ್ಲ ಅಲ್ಪದ ಕುವೇಟ್ ದುಬೈ ಫ್ರೇಮ್ ಅವ್ವ ಒಂದು ದುಬೈ ಫ್ರೇಮ್ ಅಡಗ್ ಮಿತ್ತು ಬೋದು ನಿಕ್ಕು ವ್ಯೂ ತಿಗರ ಗೊತ್ತಂಡ ಅನ್ನುಂಡತ ಐಟ ಫ್ರೇಮ್ ದ ಮಿತ್ತು ಪೋತು ಎಂಡ ಒಂದು ಸೈಡ್ ಓಲ್ಡ್ ದುಬೈ ತೋರ್ಸುಂಡು ಇನ್ನೊಂದು ಸೈಡ್ ನ್ಯೂ ದುಬೈ ತೋರ್ಸುಂಡು ಅವೇ ಆಯ್ತಾ ಒಂದು ಓಕೆನಾ ಐಕೆ ದುಬೈ ಫ್ರೇಮ್ ಐಕೆ ದುಬೈ ದ ಒಂದು ತೂಲೆ ನೆಟೆ ಮುಲ್ಪಂಜಿ ಟೆಂಪಲ್ ರನ್ನಿಂಗ್ ಗೊಬ್ಬಿಲಕ್ಕ ಮುಲ್ಪ ಏಪ ಗ್ರೀನ್ ಬುಡ್ ನಪ್ಪ ಮಾತ್ರ ಬೋರೆ ರೆಡ್ ಬಣ್ಣಗ ಫೋನ್ ಅಂಡ ಫೈನ್ಗೆ ರೆಡ್ ಅಲ್ಪಲೆ ಬಲದಿ ಒಲೆ ಒಲ್ಲಿ ಚೂಟು ಚೂಟು ಹೋಯ್ನ ಗ್ಯಾಸ್ ಹೆಂಗ್ ಟೆಂಪಲ್ ಹೆಂಗಡಿ ವಾಸಾಯ ಕ್ಲೂಲಿ ಆಗ್ಲಿ ಬರಲಿ ಆತ ಅದೇ ಚೋಟು ಎಸ್ ಗಾಯ್ಸ್
ಓಕೆ ಫೈನಲಿ ಎಂಕುಲು ಬುರ್ಜ್ ಖಲೀಫಾ ಬೋದ್ ಬತ್ತ ಮತ್ತೆ ಎಲ್ಲ ತೂಯಿನಕ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮತ್ತು ಗಂಟೆ ಬಟ್ಟುಲಿ ಆ್ಯಂಡ್ ಅದು ಶೇರ್ ಮಾಡ್ಲಿ ಥ್ಯಾಂಕ್ ಯು ನಮ್ಮ ಮಿನಿಸ್ಟರ್ ಲಾಗ್ ಬಾಯ್ ಮಾತಾಡಿ